ಇಂದು ಒಂಜನ ಕ್ಲಾಸ್ದ ಸ್ಟೋರಿ. ಒಂಜನ ಕ್ಲಾಸ್ಡ್ ಒಂಜಿ ಎನ್ನ ಎಂಕ್ಲ ಕ್ಲಾಸ್ ಮೇಟ್ ಒರಿ ಒಲ್ಲಿ ಆನ್ ಇತ್ತೆ. ಆಯೆ ಪಂಡ ಆಯೆ ಒಂಜಿ ಎಂಕ್ಲ ಕಾಂಡ ಒಂಜಿ ಸಾಂಗ್ ಪನೊಂದಿತ್ತೆರ್, ದೇವ ನಿನ್ನ ಮಹಿಮೆಳು ಪನ್ಪುನಂಚಿನ ಒಂಜಿ ಸಾಂಗ್. ಆ ಸಾಂಗ್ ಬಾರಿ ಹಿಟ್ ಆಯೆ ಪನ್ಪುನ ಪಂಡ ಆಯೆ ಕ್ಲಾಸ್ ಪೂರ ಪನೊಂದಿತ್ತೆ. ಬೊಕ ಜನಗಣಮನ ಪನ್ನಗ ಆಯೆ ದುಂಬು ಒಂಜಿ ದೇವೆರ್ನ ಪ್ರಾರ್ಥನೆ ಉಪ್ಪುಂಡು. ಆ ಪ್ರಾರ್ಥನೆ ಆಯೆ ಯಾಪಲ ಪಂಡಲ ಮಾತೆರ್ಲ ಒಂಜಿ ಫೀಲಿಂಗ್, ಆಯೆ ಒಂಜಿ ಖುಷಿ ಆವೊಂದುಂಡು. ಅಂಚನೆ ಒಂಜಿ ಸ್ಟೇಜ್ ಪ್ರೋಗ್ರಾಮ್ ಇತ್ತುಂಡು ಎಂಕ್ಲನವ್ಲು. ಆ ಫೀಸ್ಟ್ ಪಂಡ ಒಂಜಿ ಹಬ್ಬ ಇತ್ತುಂಡು, ಪರ್ಬ ಇತ್ತುಂಡು. ಆ ಪರ್ಬಗ್ ಸ್ಟೇಜಿಗೆ ಪೋದು ಮೈಕಡ್ ಐನ್ ಪನರೆ ಆಗಿ ತಿಕ್ಕಿನ ಚಾನ್ಸ್. ಅಂಚ ಅಡೆ ಪೋದ ಸ್ಟ್ಯಾಂಡ್ ಪತ್ತದಿಂಚ ಮೈಕಡ್ ಪನ್ನಗ ಪನ್ನಗ ಮಾತ ಮಲ್ಲ ಜನತಲಕ ಪೋಯೆ ಪೋದದ ಮೈಕ ಪತ್ತದಾನಗ ದೇವಾ ನಿನ್ನ ಮಹಿಮೆ ಅಂಚ ಪನ್ನರೆ ಲೆಕ್ಕ ಒಂಜಿ ಸಾಂಗ್ ಅವು ಎಡ್ಡೆ ಇತ್ತುಂಡು. ಅಂಚ ದೇವಾನ್ ಪಂಡೆ ಐರ್ದ್ ಬೊಕ್ಕ ನಿನ್ನ ಆಗ ತೆಮ್ಮ ಬೊಕ ಎಂಚಿನ ಬೊಕಲಾತ. ನಮಸ್ಕಾರ ಎನ್ನ ಮಾತ ದೋಸ್ತಿನಕ್ಲೆ ಅಣ್ಣನಕ್ಲೆ ಅಕ್ಕನಕ್ಲೆ. ನಿಕ್ಲಿಗ್ ತೂದುಪ್ಪರ್ ಸ್ಟೇಜಿಡ್ ಪೋದು ಕೆಲವೊಂಜಿ ಆ್ಯಕ್ಟಿಂಗ್ ಮಲ್ಪುನ ಅತ್ತ ಮೈಕದ ಎದುರು ಸ್ಟ್ಯಾಂಡ್ ಅಪ್ ಮಲ್ಪುನ, ಮೈಕದ ಎದುರು ಪದ್ಯ ಪನ್ಪುನ, ಬೊಕ ದಾದಾನ ಒಂಜಿ ಮೈಕದ ಪತೊಂದು ನಮ ಪನ್ಪುನಂಚಿತ್ತಿನ ಒಂಜಿ ಸಂದರ್ಭಡು ಕೆಲವರೆಗ್ ಒಂಜಿ ಜೋಕ್ಸ್ ಆಪುಂಡು. ಪಂಡ ಒಂಜನೇ ಕ್ಲಾಸ್ ರ್ದ್ ಎಲ್ಯೆಡ್ದ್ ಮಲ್ಲ ಮುಟ್ಟಲ ಪ್ರಾಯನಾಟಲ ನಮಕ್ ಮೈಕದ ಎದುರು ಪೋಪುನಂಚಿತ್ತಿನ ಒಂಜಿ ಸಂದರ್ಭಡು ಅನೇಕ ರೀತಿಯ ನಗೆಹನಿಗೆ ಈಡಾಪುನಂಚಿನ ಸಂದರ್ಭ ಉಪ್ಪುಂಡು. ಎಲ್ಯೆಟ್ ಎಂಕ್ಲನೊರಿ ಕ್ಲಾಸ್ ದ ಇತ್ತೆ ಆ ಎಂಚನ ಒಂಜಿ ಎಲ್ಯ ಸಾಂಗ್ ಪನೊಂದಿತ್ತೆ ಪಂಡ ಕ್ಲಾಸ್ ಡ್ ಪೂರ ಪನೊಂದಿತ್ತೆ. ಬೊಕ ಜನಗಣಮನ ಸ್ಟಾರ್ಟ್ ಆಪುನಗ ದುಂಬು ಒಂಜಿ ದೇವೆರ್ನ ಮಹಿಮೆ ಪನೆರೆ ಉಪ್ಪುಂಡು. ಆ ಮಹಿಮೆ ಪನ್ನಗಲ ಆಯಗ್ ಮಸ್ತ್ ಉಂದು ಇತ್ತ್ಂಡ್, ಡಿಮ್ಯಾಂಡ್ ಇತ್ತ್ಂಡ್. ಪಂಡ ಮಾತೆಟ್ಲ ಆಯೆ ಹುಷಾರಿತ್ತೆ. ಆಂಡ ಒಂಜಿ ಸರ್ತಿ ಮೈಕಡ್ ಎದುರು ಪನೆರೆ ಆಯಗ್ ಚಾನ್ಸ್ ತಿಕ್ಕ್ಂಡ್. ಪಂಡ ಸ್ಟೇಜ್ ಡ್ ಆಯಗ್ ಅವೇ ಸಾಂಗ್ ಪನೆರೆ ತಿಕ್ಕ್ಂಡ್. ಆ ಸಂದರ್ಭಡ್ ಆಯೆ ಮೈಕ ಪತ್ತುದು ಆಯಗ್ ಪನೆರೆ ನಾತಿಜಿ. ದೇವ ಅಂಚ ಸ್ಟಾರ್ಟ್ ಮಂತೆ ಐಡ್ದಕ ದೇವ ನಿನ್ನ ಸೀಮು ಬತ್ತಂಡ ಆಯಗ್ ಸೀನು ಬತ್ತುದು ಪನೇರ್ ನಾತಿಜಿ. ಬೊಕ ಟೀಚರ್ ಏನಾಯ್ತು ಅಂಚ ಅಂಚ ಪೂರ ಪಂದ್ ಅವು ಪೋಡಿಗೆ ಅಂಡಡ ಬೊಕ ಇಂಚಿ ಕುಂಬರೊಂದುಲ್ಲೆ. ನಿಕ್ಲು ತೂದುಪ್ಪರ್ ಸ್ಟೇಜಿಗ್ ಮಿತ್ತ್ ಪೋದು ಮೈಕ ಪತ್ತನಗ ಕೆಲವರ್ ಪನ್ಪುನಗ ಕೇಂದುಪ್ಪರ್ ಮೈಕ ಪತ್ತನ ಕೈ ಗುಂಬರುಂಡು ಮಾರ್ರೆ, ಮೈಕ ಪತ್ತೆರೆ ಆಪುಜಿ ಮಾರ್ರೆ ಅಂಚ ಮಾತ ಆಪುಂಡು. ನಮ ಈ ಟಿಕ್ ಟಾಕ್ ಮಲ್ಪುನ ಇಂಚ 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 ಪೂರ ಮಲ್ಪ ಅವು ಖಾಲಿ ಮೊಬೈಲ್ ಕ್ಯಾಮರಾ ಮೈಕಲ್ ಉಪ್ಪುಜಿ ದಾಲ ಉಪ್ಪುಜಿ. ಉಂದು ಜನತ ನಡು ಸುತ್ತ ಜನ ಉಪ್ಪುವೆರ್ ಆ ಮೇಟಿ ಮೇಟಿ ನಮ ಮೈಕದ ಎದುರು ಪೋದು ಉಂದು ಪಂಡ ಕೆಲವರು ಉಂದು ಸ್ಟಾರ್ಟ್ ಆಪುಂಡು. ಕೆಲವರೆಗ್ ಪನೇರೆ ಆಪುಜಿ, ಕೈಕಾರ್ ಗುಂಬರುಂಡು. ಅಂಚಿನ ಮಾತ ಸಂದರ್ಭಲು ಮಸ್ತ್ ಉಪ್ಪುಂಡು. ಅವು ಮತ್ತೊಂಜಿ ನಮಕ್ ಜೋಕ್ಸ್ ದಲಕನ ತೋಜು ಆಯೆ ಆತ್ನಾಟ ಪಂಡೆ ಮಾರ್ರೆ ಅವ್ಲು ದಾನೆ ಅಂಚಾಯಿ ಜೋಕ್ಸ್ ಎನ್ನ ಯಾನಂಚ ಸ್ಟೇಜಿಗ್ ಪೋದು ಕೆಲವು ಪಂತೆ ಎಂಕ್ ದಾಲ ಅಂಚ ಫೀಲಿಂಗ್ ಆತಿಜಿ. ಕೆಲವರೆಗ್ ಒಂಜೊಂಜಿ ಫೀಲಿಂಗ್ ಆಪುಂಡು. ಪಂಡ ಈ ಸಾಂಗ್ ಪನ್ಪುನಂಚಿನ ಸಂದರ್ಭಡು ಒಟ್ರಾಸಿ ಮೈಕ್ ಕೈಕ್ ಬತ್ತನಾಂಡ ಆಯೆ ದರಿಪೆರ್ ಇಂಚ ನಿಕ್ಲು ತೂದುಪ್ಪರ್ ಮೈಕಲ ಮನುಷ್ಯಲ ಒಂಜಿ ಸಂಬಂಧ ಉಂಡು. ಪಂಡ ಸಿಂಗರ್ನಕ್ಲೆಗ್ ಒಂಜಿ ಮೈಕ ಸಂಬಂಧ, ಕೀಬೋರ್ಡ್ ದಕ್ಲೆ ಮೈಕ್ ಸಂಬಂಧ, ಕಾಮಿಡಿ ಮನ್ಪುನಕ್ಲೆ ಮೈಕ್ ಸಂಬಂಧ, ಬೊಕ ನಟನೆ ಮನ್ಪುನಕ್ಲೆಗ್ಲ ಮೈಕ್ ಸಂಬಂಧ, ಅನೇಕ ರೀತಿಡ್ ಮೈಕ್ ಸಂಬಂಧ ಉಪ್ಪುಂಡು. ಆಂಡ ಅಕ್ಲೆಗ್ ಎಕ್ಸ್ಪೀರಿಯನ್ಸ್ ಆದುಪ್ಪುಂಡು. ಕೆಲವರೆಗ್ ಅಂಚತ್ತ್ ಕೆಲವರೆಗ್ ಎಲ್ಯಟೆ ಮೈಕನ್ ಪತ್ತುನ ದಾಲ ಆಪುಜಿ. ನಮ್ಮಂಚಿತ್ತಿನಕ್ಲೆಗ್ ಅಂಚತ್ತ್ ಮೈಕ ಪತ್ತುನ ಫಸ್ಟ್ ಮೈಕ ಪತ್ತುನ ದಂಡದ ನೀರಾಜು ಐಡ್ದ್ ಬೊಕ ಕೈ ಗುಂಬರು ಇಂಚ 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 ದರಿಪುಲಕ ಐಡ್ದ್ ಬೊಕ ಜನಕ್ಲು ಆ ಮೇಟಿ ಉಲ್ಲೆರ್ ಆ ಮೇಟಿ ಅಂಚ ಮಾತ ಆಪುಂಡು, ಒಂಜಿ ಫೀಲಿಂಗ್ ಆಪುಂಡು. ಕೆಲವರೆಗ್ ಅಂಚತ್ತ್ ಅವು ಮಾತ ಒಂಜಿ ತೂನಗ ನಮಕ್ ಒಂಜಿ ಜೋಕ್ಸ್ ಆಪುಂಡು. ಈತ್ನಟ ಸರಿ ಇತ್ತೆ ಅವ್ಲು ಪೋದು ಅಂಚ ಆಯಿನ ಇಂಚ ಎನ್ನ ಕ್ಲಾಸ್ ದಾಯನ ಒರಿತೆ ಎಂಕ್ಲು ಪಿ ಯು ಸಿ ಉಪ್ಪುನಗ ಆಯೆಲ ಅಂಚನೆ ಎಡ್ಡೆ ಸಾಂಗ್ ಪನ್ಪುನಾಯೆ, ಎಡ್ಡೆ ಡಿಮ್ಯಾಂಡ್ ಉಪ್ಪುನಾಯೆ ಸಾಂಗ್ ಆಯೆ ಅವ್ಲು ಮೈಕ ಪೋದು ಪತ್ತೆಡ ಇಂಚ ಪನೇರ್ನ ಆಪುಜಿ ಸ್ಟಾರ್ಟೇ ಬರ್ಪುಜಿ ದೊಂಡದ ನೀರಾಜುಲ ಆಯ್ನೆ ನಿಂಗೆ ನಿಂಗಿದು ಬಾಕಿ. ಕೆಲವು ಸರಿ ಒಂಜೊಂಜಿ ನಟನೆ ದಾದಲ ಮಲ್ಪೆರೆ ಇತ್ತಿನಾಲ್ ಅಂಚನೆ ಬೇತೆ ಇಂಚ ಮೈಕೆ ಇಜ್ಜಾಂದ ಅವ್ಲು ಸೋಕೊಡೆ ಸ್ಟೇಜ್ ಇಡ್ಲ ನಟನೆ ಮನ್ಪೆರ್ ಮೈಕ ಕೈಕ್ ತಿಕ್ಕಿ ಪೆಟ್ಟಿಗೆ ನಟನೆ ಪೂರ ಮರತ್ ಪೋಪುಂಡು. ಬೊಕ ಅವು ಎಂಚಿನ ಮಾರ್ರೆ ಕಡೆ ನಟನೆ ಮಲ್ಪೆರೆ ಎಂಚಿನ ಪಂತನವು ಆ್ಯಕ್ಟಿಂಗ್ ಎಂಚಿನವು ಎನ್ನ ಆ್ಯಕ್ಟಿಂಗ್ ಎಂಕ್ ಮರತ್ಂಡ್ ಅಂಚ ಆಪುನ ಸಂದರ್ಭ ಉಪ್ಪುಂಡು. ಯಾನ್ ಇಂಚಿತ್ತಿನ ಕೆಲವು ಫೇಸ್ ಮಂತೆ ಎನ್ನ ದೋಸ್ತಿನಕ್ಲು ಕಾಲೇಜ್ ಎಚ್ಚ ನಟನೆ ಪೂರ ಮನ್ಪುನ ಕಾಲೇಜ್ ಇರತ್ತ ಮೈಕ ಪತ್ತೊಂದು ಜಾಸ್ತಿ ಕಾಲೇಜ್ ಸಾಂಗ್ ಪನ್ಪುನ ಜಾಸ್ತಿ ಕಾಲೇಜ್ ಶಾಲೆಡ್ ಅಂಚನೆ ಅವ್ಲೇ ಇಂಚಿತ್ತಿನ ಕೆಲವೊಂಜೊಂಜಿ ಕಾಮಿಡಿ ಆಪುನಂಚ ಸಂದರ್ಭ. ಕೆಲವರಿಗೆ ಜಾಸ್ತಿ ಮೈಕ ಪಂಡ ಮಸ್ತ್ ಇಂಟ್ರೆಸ್ಟ್ ಖಾಲಿ ಮೈಕ ಸ್ಟೇಜ್ ಇಜ್ಜಂದೆ ಖಾಲಿ ಇಂಚ ಕರೆಂಟ್ ಕನೆಕ್ಷನ್ ಕೊರಂದ ಮೈಕ ಪೋದು ಪಂದ್ ಏ ಏತಲ ಸೋಕುಡು ಪನ್ಪಿ ಅವ್ಲು ಸ್ಟೇಜ್ ಇರ್ಬೋದು ಮೈಕ ಪತ್ತನಗನೆ ಇಂಚ ತೂಪುಂಡು ಐನೇ ತೂಪುಂಚ ಪೋಡಿಗೆ ಆಪುಂಡು ಐನ್ ತೂನಗ ಅವು ನಿಂಗುಂಡು ಮೈಕ ನಿಂಗುಲಕ ಮಲ್ಪುಂಡು ಬೊಕ ಇಂಚ ಪತ್ತುದು ಭೂತಪತ್ತಿನ ಲೆಕ ಮಲ್ಪುಂಡು ಇಂಚಿತ್ತಿನ ಮಾತ ಸಂದರ್ಭ ಉಪ್ಪುಂಡು. ಕೆಲವು ಒರಿ ಅಂಚನೆ ಇತ್ತೆ ಎಂಕಲ್ನ ಎಂಕ್ಲು ಸ್ಟೂಡೆಂಟ್ ಆದುಪ್ಪುನಗ ಎಂಕಲ್ನ ಕ್ಲಾಸ್ ಒರಿ ಇತ್ತೆ ಅಂಚನೆ ಆಯೆಲ ಅಂಚನೆ ಆಯೆ ಓಲ್ ಎಂಚೆಂಚ ಸಿಂಗಲ್ ಮಲ್ಪೆ ಮೈಕ ಪತ್ತದಾನ ಮೈಕನ್ ತೂನ ಪೋಡಿಗೆ ಆಯೆ ಪನ್ಪುಂಡು ಬೊಕ್ಕ ಬೊಕ್ಕ ಮೈಕ ಬೊಡ್ಚಿ ಮಾರ್ರೆ ಮೈಕ್ ಎಜ್ಜಂದೆ ಪನ್ಪೆ ಮೈಕ್ ಎತ್ತುದೆ ಯಾನ್ ಪನ್ನೆ. ಬೊಕ ಒಂಜಿ ಸರ್ತಿ ಎಂಕ್ಲು ಕಾಲರ್ ಮೈಕ್ ಕೊರಿಯಾಗಿ ಕಾಲರ್ ಮೈಕ್ ಅಡಲ್ಲ ಎಡ್ಡೆ ಸೋಕುಡು ಪನ್ಪಿ ಇಂಚಿತ್ತಿನ ಮೈಕಡ್. ಬಟ್ ಆಯೆ ಮೊಲ್ಲ ಮೈಕ್ ಉಂಡತ ಮೊಲ್ಲ ಮೈಕನ್ ತೂನ ಆಯೆ ಪೋಡಿಗೆ ಆಪುಂಡು. ಸ್ಟೇಜ್ ಪೋದು ಮೊಲ್ಲ ಮೈಕನ್ ತೂಪಿ ಪೋಡಿ ಬತ್ತುಂಡು ಆಯಗ್. ಕುಲೆನ್ ತೂಲೆಕ ಮಲ್ಪಿ ಭೂತನ್ ತೂಲೆಕ ಮಲ್ಪಿ. ನಮ ನಿಕ್ಲೆ ಗೊತ್ತುಪ್ಪಂದು ನಿಕ್ಲು ಸ್ಟೇಜ್ ಪ್ರೋಗ್ರಾಮ್ ಮಲ್ಪುನಕ್ಲಾಂಡ ಅತ್ತನಾಂಡ ನಿಕ್ಲು ಕಾಲೇಜ್ ಶಾಲೆಡ್ ಮತ ನಿಕ್ಲ ಮೈಕ ಪತ್ತ್ ನಿಕ್ಲೆ ಅಭ್ಯಾಸ ಉಪ್ಪು. ಇಜ್ಜಿಂಡ ಅಭ್ಯಾಸ ಇಜ್ಜಂದಕ್ಲಾಂಡ ಸಡನ್ಲಿ ಪೋನಗ ವರ ಪನ್ಪೇರು ಮಸ್ತ್ ಜನ ಪನ್ಪುನ ಕೇಂದೇನು ಮೈಕ ಪತ್ತನ ಗುಂಬಾರುಂಡು ಮಾರೆ ಕೈಕಾರ್ ಗುಂಬಾರುಂಡು ಮಾರೆ ಮೈಕನ್ ತೂನ ಪೊಡಿ ಆಪುಂಡು ಮಾರೆ ಸ್ಟೇಜಿಗೆ ಪೋಣ ಪೊಡಿ ಆಪುಂಡು ಮಾರೆ ಅಂಚಿನ ಪನ್ಪುನ ಕೇಂದುಪ್ಪರ್ ನಿಕ್ಲ ನಿಕ್ಲ ಜೀವನಡ್ಲ ಅನುಭವ ಅದು ಅವು ಮತ್ತು ಅಂಜಿ ಅಂಜಿ ಕಾಮಿಡಿದೆಲ್ಲ ಕಾಪುಂಡು. ಐಟ್ಲ ಮಸ್ತ್ ಇಂಟ್ರೆಸ್ಟ್ ಇದ ಪಂಡ ಎನ್ನ ದೋಸ್ತಿ ಒರಿತ್ತೆ ಆಯೆ ಕಾಮಿಡಿಯನ್ ಪಂಡ ಆಯೆ ಕಾಮಿಡಿ ಮಲ್ಪುನಾಯೆ ಸ್ಟೇಜ್ಡ್ ಮತ ಮೈಕ್ ಇಜ್ಜಂದೆ ಕಾಮಿಡಿ ಮಂತೊಂತೆ ಒಂಜಿ ಸರ್ತಿ ಆಯಗ್ ಮೈಕ್ ಇತ್ತಿದ್ದು ಕಾಮಿಡಿ ಪನ್ಪುನಂಚಿತ್ತಿನ ಒಂಜಿ ಮಿತ್ತದ ಸ್ಥಾನ ತಿಕ್ ಅಂಚಿನ ಸಂದರ್ಭಡ್ ಆಯೆ ಸ್ಟೇಜ್ಡ್ ಕಾಮಿಡಿ ಮಲ್ಪೆರೆ ಇತ್ತಿನಿ. ಆಗ ಮೈಕ್ ಇಂಚ ತೂಯೆ ಪೋಯಿಲ ಕೊಂಚ ಪೋಡಿಗಾಂಡ ಆಯೆ ಮೈಕ್ ಉಂಡು ಮಾರೆ ಯಾನ್ ಈತ್ನಡ ಫಸ್ಟ್ ಟೈಮ್ ಮೈಕ್ಡ್ ಪೋದು ಪಾತೆರ್ನು ಎನ್ನಿಯೆ ಒಂಚೂರು ಚಳಿಗುಂಡು ಆನ್ಲ ಪೋಯೆ ಪೋದ ದಾದ ಮಾತ ಕೆಲವು ಕಾಮಿಡಿ ಮಲ್ಪೆರೆ ಇತ್ತಿನಿ. ಅಂಚನಗ ಅಂಚ ಮಾತ ಆವೊಂದು ಇತ್ತುಂಡು ಆಯಗ್ ಗುದು ಗುದು ಆಂಡ್ ಗಡಿ ಗಡಿ ಉಬ್ಬಿ ನೀರು ಗಡಿ ಗಡಿ ಇಂಚ ಮಲ್ಪುನು ಮಲ್ಲ ಆಯ್ತು ಅಂಚ ಧೈರ್ಯ ಮಂತೊಂದು ಚಮಲ್ತು ಮಾತ ಪನ್ರೆ ಸ್ಟಾರ್ಟ್ ಮಂತೆ. ಜನಕ್ಲು ಮಾತ ತೂವೊಂದಿತ್ತೆರ್ ಆಯನ್ ತೂದವು ಆಯೆ ಎಕ್ಸ್ಪ್ರೆಷನ್ ತೂಯೆರತ ಅಕ್ಲೆ ಮಾತ ಸ್ಟೇಜಿಡ್ ಕುಲ್ಲುನಕ್ಲು ಮಾತ ಎನ್ನಿಯೆರ್ ಇಂಬೆ ಕಾಮಿಡಿ ಮಂತೊಂದುಲ್ಲೆ ಕಾಮಿಡಿ ಮಸ್ತ್ ಎಕ್ಸ್ಪ್ರೆಷನ್ ಮಂತೊಂದುಲ್ಲೆ ನಟನೆ ಮಂತೊಂದುಲ್ಲೆ ಎನ್ನಿಯೆರ್. ನಿಜವಾದ ಆಯೆ ನಟನೆ ಮಂತೊಂದಿಜ್ಜಾಂಡ್ ಆಯೆ ಪೋಡ್ತುದು ಗಡಿ ಗಡಿ ಅಂಚ ಮಂತೊಂದಿತ್ತೆ ಅಂಚ ಮಂತೊಂದಿತ್ತೆ ದಂಕುಡು ಪೋವೊಂದಿತ್ತುಂಡು ಉಬ್ಬಿ ನೀರು ನುಂಗೊಂದಿತ್ತೆ ಸೀನು ದೆತ್ತೊಂದಿತ್ತೆ ಕೆಮ್ಮು ದೆತ್ತೊಂದಿತ್ತೆ ಜನಕ್ಲು ಪೂರೆಲ್ಲ ಆಯನ ನಟನೆ ಎಂತುದು ಆ ಒಂದು ಬೆಸ್ಟ್ ಕಾಮಿಡಿ ಈತ್ ನಾಟ ಮಂತ್ ಬೆಸ್ಟ್ ಕಾಮಿಡಿ ಆತುಂಡು ಆ ಕಾಮಿಡಿ ಶೋ ಆಯನ. I'm invisible.